ಹಾಯ್ ಫ್ರೆಂಡ್ಸ್, ಇನಿ ಕರ್ಡ್ ದ ಫ್ರೂಟ್ ಸಲಾಡ್ ಎಂಚ ಮಲ್ಪುನಂದು ತೂಕ ಉದಕ್ಕೆ ಕಸ್ಟರ್ಡ್ ಆವಡ್ ಬೇರ್ ಆವಡ್ ದಾಲ ಬುಡ್ಚಿ ಕಾಲಿ ನಿಕ್ಲೆಡ ಮೊಸರು ಇತ್ತಂಡ ಯಾವು ಬೊಕ ಫ್ರೂಟ್ಸ್ ಬೊಕ ಒಂಚೂರು ಸಕ್ಕರೆ ಈತೆ ಬಗೆ ಯೂಸ್ ಮಲ್ತದು ರುಚಿತ ಮಸ್ತ್ ಟೇಸ್ಟ್ ಇದ ಕರ್ಡ್ ಫ್ರೂಟ್ ಸಲಾಡ್ ಮಲ್ಪುಗ ಮೂಲೆ ಯಾನೊಂಜಿ 150 ಗ್ರಾಮ್ ದಾತ್ ಕರ್ಡ್ ದೆತ್ತೊಂದುಲ್ಲೆ ಮೊಸರು ದಪ್ಪ ಮೊಸರು ದೆತ್ತೊಂದೆ ಮೂಲೆಯಾನು ಪುಲಿ ಇಜ್ಜಿ ಹೆಚ್ಚೊಂದು ಜಾಸ್ತಿ ಒಂತೆ ಪುಲಿ ಇತ್ತನ ನಿಕುಲು ಸಕ್ಕರೆ ಹೆಚ್ಚ ಪಾಡುಡಾಪುಣು ಉದೇ ಕೊಂಚ ಅರ್ಧ ಕಪ್ ದಾತಿಯಾನು ಸಕ್ಕರೆ ಪಾಡಿಯೆ ತೂಲೆ ನಿಕ್ಲಿಗೆ ಸಕ್ಕರೆ ಜಾಸ್ತಿ ಸ್ವೀಟ್ ಪೋಡಂಡ ಜಾಸ್ತಿ ಇಲ್ಲ ಪಾಡೋಲಿ ಒಂದು ಈತ ಅರ್ಧ ಕಪ್ ಒಂದಕ್ಕೆ ಸರಿ ಹದ್ದಾಪುಂಡು ಒಂದೇ ಸರಿ ಇಲ್ಲ ಆಯ್ಕಡು ಇಂಚ ಬೀಟ್ ಮಲ್ಪೊಡು ದಯಪಂಡ ಸಕ್ಕರೆ ಇಟ್ಟು ಪೂರ ಕರಗೊಡು ತೂಲೆ ಇತ್ತ ಸಕ್ಕರೆ ಪೂರ ಕರಗಂಡು ಇತ್ತ ನಮ್ಮ ಫ್ರೂಟ್ಸ್ ಪಾಡ್ಗ ಯಾರು ಮೂಲ ಸ್ವೀಟ್ ಮೆಲನ್ ದೆತ್ತೊಂದೆ ನಿಕ್ಲೆಗೆ ಓ ಇಷ್ಟ ಉಂಡು ಅವು ಫ್ರೂಟ್ ಪಾಡೋಲಿ ನಿಕ್ಲೆ ಓ ಉಂಡು ಅವೇನು ಪಾಡೋಲಿ ಮೂಲ ಆ್ಯಪಲ್ ಪಾಡಿಯ ಏನಂತೆ ಇತ್ತೆ ನಿಕ್ಕೊಂತೆ ಕುಕ್ಕು ಪಾಡೊಂದುಲ್ಲೆ ಕುಕ್ಕುದ ಸೀಸನ್ ಇತ್ತೆ ಮಾತಿರಿಗ್ಲ ಕುಕ್ಕು ತಿಕ್ಕೊಂಡು ಸುಲಾಬಡು ಪಾಡೋಲಿ ಕುಕ್ಕು ಲಾಯ್ಕ ಹಾಪುಂಡು ಬೊಕೊಂದು ದಾಳಿಂಬೆ ಮಸ್ತ್ ಲಾಯ್ಕ ಹಾಪುಂಡು ದಿಟ್ರು ಅಗ್ಗೆರೆ ತಿನ್ರೆ ಬೊಕ ಮೂಲ ಒಂಚೂರು ಟೂಟಿ ಫ್ರೂಟಿ ಪಾಡೊಂದುಲ್ಲೆ ಒಂದು ಆಪ್ಷನಲ್ ಬೊಡ್ಚಿಟ ಪಾಡೊಡ್ಚಿ ಒಂದು ಇಂಗೆ ಇಷ್ಟ ಆಯ್ಕೆ ಅನ್ ಪಾಡ್ನು ಲಾಯ್ಕ ಹಾಪುಂಡು ಇತ್ತೆ ಒಂದೇನು ಲಾಯ್ಕಡು ಮಿಕ್ಸ್ ಮಲ್ಪುಗ ಫಸ್ಟ್ಗೆ ತುಲೆ ಹೆಚ್ಚೆಲ್ಲ ಫ್ರೂಟ್ ಪಾಡ್ದು ಬೊಕ್ಕ ಮೊಸರು ಕಮ್ಮಿ ಅಂಡಲ ಎಡ್ಡೆ ಹಾಪುಜಿ ಹದೋಟೆ ಪಾಡೋಡು ತುಲೆ ಈತು ಹದ್ದುಂಡು ಕರೆಕ್ಟ್ ಉಂಡು ಒಂದೇನಿತ್ತೆ ನಮ್ಮ ಫ್ರಿಜ್ಡ್ ದೀಕ ಕಮ್ಮಿ 1 ಗಂಟೆ ದೀವೋಡು ಹೆಚ್ಚ ಬೋಡಂಡ ಏತ್ಲ ದೀವೋಲಿ ನಿಕ್ಕಲು ತುಲೆ ಇತ್ತೆ ಯಾನು ಒಂದು ಪಾಡ್ದೆ ರೆಡಿ ಮಲ್ತಿದ್ದೆ ಒಂದಕ್ಕೆ ಒಂಚೂರು ಬೋಡಂಡ ಡ್ರೈ ಫ್ರೂಟ್ಸ್ಲ ಪಾಡೋಲಿ ಮಿತ್ತಿಡ್ದು ಗಾರ್ನಿಷಿಂಗಿಗೆ ಫ್ರೆಂಡ್ಸ್ ಮಲ್ತು ತುಲೆ ಎನ್ನ ರೆಸಿಪಿ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್.